ಹಾಯ್ ಗೈಸ್ ಯಾನಿನಿ ಜಲ್ಲಿ ಮತ್ತೊಂದುಲ್ಲ ಈ ಜಲ್ಲಿ ಅಂಗಡಿಡ್ ಮಾತ ತಿಕ್ಕೊಂಡು ಜಲ್ಲಿ ಕ್ರಿಸ್ಟಲ್ಸ್ ಕೆಂಡ ಅಂಗಡಿಡ್ ಕೊರ್ಪೆರ್ ನೆಟ್ ರಡ್ಡ್ ಪ್ಯಾಕೆಟ್ ಇಪ್ಪುಂಡು ರಡ್ಡ್ ಎಲ್ಲ ಒಂಜೇ ಬೌಲ್ಗ್ ಪಾರ್ದ್ ಕರೆಕ್ಟ್ ಮಿಕ್ಸ್ ಮಲ್ಪುಲೆ ಅವು ಕರೆಕ್ಟ್ ಮಿಕ್ಸ್ ಆಯ್ದ್ ಬೊಕ್ಕ ನಮ ಸ್ಟವ್ ಆನ್ ಅನ್ಪೋಡು. ನಮ ಸುರುಕ್ ಒಂಜಿ ಪ್ಯಾನ್ ದೆತೊಂದು ಐಕ್ ರಡ್ಡ್ ಲೋಟೆ ನೀರ್ ಪಾಡ್ಗ ಅವೆಡ್ಡ ಕೊದಿತ ಬೊಕ್ಕ ನಮ ಮಿಕ್ಸ್ ಮಂತಿನ ಪೊಡಿನ್ ಪಾರ್ದ್ ಕರೆಕ್ಟ್ ಕುದಿ ಬನ್ನೆಟ ಕುದಿಪಗ ಅವೆಡ್ಡ ಕೊದಿದಾದಕ್ಕ ಚೂರು ಗಮ್ ಟೈಪ್ ಬರ್ಪುಂಡು ಐಟ್ ಬೊಕ ನಮ ಗ್ಯಾಸ್ ಆಫ್ ಮಂತುದು ಒಂಜಿ ಬಟ್ಟಲ್ಗ್ ಪಾಡೋಡು. ಜಲ್ಲಿದ ಪ್ಯಾಕೆಟ್ ಎಯ್ಯಾದಿತ್ತಂಡ ಎಯ್ಯ ಮೀಡಿಯಂ ಬಟ್ಟಲ್ ಯಾವ್ ಅವು ಕೊದ್ದಿದಾಯ್ದ್ ಬೊಕ ಎಂಕ್ಲೊಂಜಿ ಎಯ್ಯ ಬಟ್ಟಲ್ಗ್ ಮೈತ್ದ ನೆನ್ನ ಫ್ರಿಡ್ಜ್ ಡೆ ದಿಯೊಂದಿಜ್ಜಿ ಒಂಜಿ ಎಯ್ಯ ಪ್ಲೇಟ್ ಮುಚ್ಚಿದ್ ದೀಂಡ ಆಪುಂಡು. ನನ 5 ನಿಮಿಷ ಆಪುಗ ಫ್ರೆಂಡ್ಸ್. ಎಂಕ್ಲೆನ ಜೆಲ್ಲಿ ರೆಡಿ ಆಂಡ್ ನನ ನಿಕ್ಲೆಗ್ ಒವ್ ಶೇಪ್ಡ್ ಬೋಡು ಆ ಶೇಪ್ಡ್ ಕಟ್ ಮನ್ಪುಲೆ. ನನ ಎಂಚ ಆತುಂಡದು ತಿಂದ್ ಟೇಸ್ಟ್ ತುಕ ಫ್ರೆಂಡ್ಸ್. ಸೂಪರ್ ಆತುಂಡು ಫ್ರೆಂಡ್ಸ್ ಅಂಗಡಿಡ್ ತಿಕ್ಕುಲಕನೆ ಆತುಂಡು. ಮಾತೆಲ್ಲ ನೆನ್ನ ಟ್ರೈ ಮಂತುದು ಎಂಚ ಆತುಂಡು ಪಲ್ಲೆ. ಮಾತೆರ್ಲ ಸಬ್ಸ್ಕ್ರೈಬ್ ಮನ್ಪರೆ ಮರೆಪೊರ್ಚಿ ಬೈ ಬೈ.